ಜನವರಿ 22ಕ್ಕೆ ಅಯೋಧ್ಯೆಯಲ್ಲಿ ರಾಮ ಮಂದಿರ ಲೋಕಾರ್ಪಣೆಗೊಂಡು 1 ವರ್ಷ ತುಂಬಲಿದೆ. ಇದುವರೆಗೆ ಕೋಟ್ಯಾಂತರ ಜನ ಅಯೋಧ್ಯೆಗೆ ಭೇಟಿ ನೀಡಿ ಶ್ರೀರಾಮನ ದರ್ಶನ ಪಡೆದುಕೊಂಡು ಪುನೀತರಾಗಿದ್ದಾರೆ. ಅದರಲ್ಲೂ ಕರಾವಳಿಗರು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಇಲ್ಲಿಗೆ ಭೇಟಿ ನೀಡುತ್ತಿದ್ದು ರಾಮ ಭಕ್ತರಿಗೆ ಖುಷಿ ನೀಡುವ ವಿಚಾರವೊಂದು ಅಯೋಧ್ಯೆಯಲ್ಲಿ ನಡೆದಿದೆ. ಅಯೋಧ್ಯೆ ತಲುಪಿದ ಉಡುಪಿ ಎಕ್ಸ್‌ಪ್ರೆಸ್. ಜನರ ಮನಗೆದ್ದ ಉಡುಪಿ ಟು ಮುಂಬೈ ಹೋಟೆಲ್. ಕರಾವಳಿಯ ಖಾದ್ಯಕ್ಕೆ ಫಿದಾ ಆದ ರಾಮ ಭಕ್ತರು. ಈಗಾಗಲೇ ಲಕ್ಷಾಂತರ ಜನ ಕರಾವಳಿಗರು ಶ್ರೀರಾಮನ ದರ್ಶನ ಪಡೆದು ಪುನೀತರಾಗಿದ್ದಾರೆ. ಅಯೋಧ್ಯೆಗೆ ತೆರಳಿ ಶ್ರೀರಾಮನ ದರ್ಶನ ಪಡಿಬೇಕು ಅಂತ ಇನ್ನೂ ಅನೇಕರು ಕನಸು ಕಾಣ್ತಾ ಇದ್ದಾರೆ. ಇನ್ನು ಮುಂದೆ ಉತ್ತರ ಪ್ರದೇಶದಲ್ಲಿರೋ ರಾಮನ ಸನ್ನಿಧಿಗೆ ಹೋಗುವ ಕರಾವಳಿಯ ಭಕ್ತರು ಆಹಾರದ ಬಗ್ಗೆ ಚಿಂತಿಸಬೇಕಾಗಿಲ್ಲ. ಯಾಕಂದ್ರೆ ಕರಾವಳಿಯ ಜನರಿಗೆ ಖುಷಿ ಕೊಡುವ ವಿಚಾರವೊಂದು ಈಗ ಅಯೋಧ್ಯೆಯಲ್ಲಿ ನಡೆದಿದ್ದು, ಕರಾವಳಿಗರು ಯಾವುದೇ ಚಿಂತೆ ಇಲ್ಲದೆ ಅಯೋಧ್ಯೆಗೆ ಪ್ರಯಾಣ ಮಾಡಬಹುದಾಗಿದೆ. ಕರಾವಳಿಯ ಆಹಾರ ಪದ್ಧತಿ ಬೇರೆಯೇ ಆಗಿರೋ ಕಾರಣ ಸಾಮಾನ್ಯವಾಗಿ ಎಲ್ಲೇ ಹೋದ್ರೂ ಕರಾವಳಿಯ ಫುಡ್ ಸಿಗುತ್ತಾ ಅಂತ ನೋಡ್ತಾರೆ. ಇನ್ನು ಉತ್ತರ ಭಾರತದ ಆಹಾರ ಕ್ರಮ ಬೇರೆಯೇ ಆಗಿರೋ ಕಾರಣ ಅಯೋಧ್ಯೆಗೆ ತೆರಳುವ ಭಕ್ತರಿಗೆ ಊಟ ತಿಂಡಿಯದೇ ದೊಡ್ಡ ಸಮಸ್ಯೆ. ಆದ್ರೆ ಇದೀಗ ಉಡುಪಿ ಹೋಟೆಲ್ ಅಯೋಧ್ಯೆಗೂ ಕಾಲಿರಿಸಿದ್ದು, ಅಯೋಧ್ಯೆಗೆ ಬರುವ ಕರಾವಳಿಯ ಭಕ್ತರಿಗೆ ಕರಾವಳಿಯ ಖಾದ್ಯ ಉಣಬಡಿಸಲು ಸಿದ್ಧ ಆಗಿದೆ. ಊರಲ್ಲಿ ಸಿಗುವ ಮಸಾಲ್ ದೋಸೆ, ತಟ್ಟೆ ಇಡ್ಲಿ, ಗೋಳಿ ಬಜೆ, ಬನ್ಸ್ ಹೀಗೆ ಹಲವು ಕರಾವಳಿಯ ಖಾದ್ಯ ಎಲ್ಲವೂ ಅಯೋಧ್ಯೆಯಲ್ಲಿ ಸಿಗಲಿದೆ. ಮೂಲ ಎಂಗುಲ್ ಬತ್ತಿಬೋಕ ಒಂಜಿ ತೂಯಿನ ಪಂಡ ಎಂಗುಲೇಪ ಬತ್ತಿತ್ತ ಅದಾಗ ಎಂಗುಲ್ಲ ಖುದ್ದು ಫೇಸ್ ಮಲ್ದ ಮೂಲ ಒಂಜಿ ಓಲ್ಲ ಒಂಜಿ ಎಡ್ಡೆ ರೀತಿಡ್ ಒಂಜಿ ರೈಸ್ದ ಐಟಮ್ ಎಂಗ್ಲೆ ತಿಕ್ಕೊಂದಿಚ್ಚಂಡ್ ಬೊಕ ಎಂಗುಲ್ ತೂವೊಂದಿತ್ತ ಮೂಲು ಸೌತ್ ಇಂಡಿಯನ್ಸ್ ಪಂಡ ನಾಟ್ ಓನ್ಲಿ ಕನ್ನಡಿಗಾಸ್, ತಮಿಳ್ನಾಡು ಆಂಧ್ರ ಹೊಡ್ದು ಮಸ್ತ್ ಜನ ಪಂಡ ಮಸ್ತ್ ಜನ ಮೂಲ ಬರ್ಪೇರು ದೇವರನ ದರ್ಶನವು ಅಂಚಾದ ಎಂಕುಲ್ ಅದಾಗ ನೆನದಿತ್ತ ಮೂಲ ಎಂಕಲ್ ಒಂಜಿ ಎಡ್ಡೆ ರೆಸ್ಟೋರೆಂಟ್ ಮಲ್ಪೋಡು ಸೌತ್ ಇಂಡಿಯನ್ ಕಮ್ಯುನಿಟಿಗೆ ಎಂಕುಲ್ ಒಂಜಿ ಪ್ರಾಪರ್ ಒಂಜಿ ಸರ್ವಿಸ್ ಎಂಕುಲ್ ಕೊರೋಡು ಮೂಲೊಂದು ಅಂಚನೆ ಎಂಕುಲ್ ಮೂಲ ಸೌತ್ ಇಂಡಿಯನ್ ಥಾಲಿ ದೀತ ಪ್ರಾಪರ್ ಸೌತ್ ಇಂಡಿಯನ್ ಎಂಕಲ್ನ ಊರುಡೆಂಚ ಎಂಕಲ್ನ ರೈಸ್ ಪೂರ ತಿಕ್ಕೊಂಡು ಅಂಚಿನ ರೈಸ್ ಪೂರಿ ಅವು ಪೂರ ರಸಂ ಸಾಂಬಾರ್ ಪೂರ ಸೊ ಎಂಚ ಎಂಕುಲ್ ಸೌತ್ ಇಂಡಿಯನ್ಸ್ಗೆ ಪ್ರಾಪರ್ ಎಡ್ಡೆಡ್ ಎಂಕುಲ್ ಕ್ಯಾಟ್ರ್ ಮಲ್ತೊಂದಿಲ್ಲ ಬೊಕ್ಕ ತಟ್ಟೆ ಇಡ್ಲಿ ಅವು ಪೂರ ಮೂಲ ಅಯೋಧ್ಯೆ ಏರ್ಲ ಲೈಫ್ ಫುಡ್ ಏರ್ಲ ತೂದಿಪ್ಪ ಇರ ತಟ್ಟೆ ಇಡ್ಲಿ ಪೂರ ಅವು ಎಂಕುಲ್ ವಿ ಆರ್ ದ ಫಸ್ಟ್ ಒನ್ ಹೂ ಕೇಮ್ ಟು ಅಯೋಧ್ಯ. ಆ್ಯಂಡ್ ವಿ ಸ್ಟಾರ್ಟೆಡ್ ದಿಸ್ ತಟ್ಟೆ ಇಡ್ಲಿ ವಡೆ ಸಾಂಬಾರ್ ಅವು ಪೂರ ಎಂಕುಲ್ ಪ್ರಾಪರ್ ಎಂಕಲ್ನ ಊರದ ಸ್ಟೈಲ್ಡ್ ಇಡ್ಲಿ ವಡ ಸಾಂಬಾರ್ ರಸಂ ಪೂರ ಮಲ್ಪ ಎಂಕುಲ್ ಮೂಲ ಟೀಲ್ ಎಡ್ಡೆದ ಸೌತ್ ಇಂಡಿಯನ್ ಟೀಲ್ ಮಲ್ತೊಂದಿಲ್ಲ. ಸಾಮಾನ್ಯವಾಗಿ ದೇಶದಲ್ಲಿ ಮಾತ್ರವಲ್ಲದೆ ಬಹುತೇಕ ವಿದೇಶದ ನೆಲದಲ್ಲೂ ಉಡುಪಿ ಹೋಟೆಲ್ ಕಾಣಿಸದೇ ಇರೋದಿಲ್ಲ. ಇದೀಗ ರಾಮ ಜನ್ಮ ಭೂಮಿಯಲ್ಲಿ ಶ್ರೀರಾಮನ ಪ್ರತಿಷ್ಠೆಯ ಬಳಿಕ ಪ್ರವಾಸಿ ತಾಣವಾಗಿ ಅಭಿವೃದ್ಧಿ ಕಾಣ್ತಾ ಇರುವ ಅಯೋಧ್ಯೆಯಲ್ಲೂ ಉಡುಪಿ ಹೋಟೆಲ್ ತಲೆ ಎತ್ತಿದೆ. ದೇಶದ ಹಲವೆಡೆಯಲ್ಲಿ ಹೋಟೆಲ್ ಉದ್ಯಮ ನಡೆಸ್ತಾ ಇರುವ ಮುಂಬೈ ಉದ್ಯಮಿ ಶಿವಚಂದ್ರ ಶೆಟ್ಟಿ ಅವರು ಇಲ್ಲಿಗೆ ಬರುವ ಕರಾವಳಿಗರಿಗಾಗಿ 2 ಹೋಟೆಲ್ಗಳನ್ನು ಆರಂಭಿಸಿದ್ದಾರೆ. ಉಡುಪಿ ಟು ಮುಂಬೈ ಹಾಗೂ ಉಡುಪಿ ಎಕ್ಸ್‌ಪ್ರೆಸ್ ಎಂಬ ಈ ಲಕ್ಸುರಿ ಹೋಟೆಲ್ ಈಗಾಗಲೇ ಗ್ರಾಹಕರ ಮೆಚ್ಚುಗೆ ಗಳಿಸಿಕೊಂಡಿದೆ. ಬಟ್ ಡೆಫಿನೆಟ್ಲಿ ಅಯೋಧ್ಯ ಈಸ್ ರೈಸಿಂಗ್ ಡೆವಲಪ್ ಆಗೊಂದುಂಡು ಬಾರಿ ಎಡ್ಡೆ ಡೆವಲಪ್ ಆಗೊಂದುಂಡು ಈರ್ ಎನ್ನಡ ಕೇಂಡ ಯಾನ್ ಒಂಜಿ ವರ್ಷ ದುಂಬೇಪ ಯಾನ್ ಫಸ್ಟ್ ಟೈಮ್ ಮೂಲ ಬದ್ದಿತ್ತೆ ಆನಿ ತೂಯಿನ ಅಯೋಧ್ಯೆಗ್ಲ ಇನಿ ತೂವೊಂದುಪ್ಪನ ಅಯೋಧ್ಯೆಗ್ಲ ಮಸ್ತ್ ಪಂಡ ಮಸ್ತ್ ಫರಕ್ ವ್ಯತ್ಯಾಸ ಉಂಡು. ಪೂರ ರೋಡ್ ಇಜ್ಜಾಂಡ್ ಪ್ರಾಪರ್ ಒಂಜಿ ಇನ್ಫ್ರಾಸ್ಟ್ರಕ್ಚರ್ ಇಜ್ಜಾಂಡ್ ಸೊ ವಿದಿನ್ ಅ ಇಯರ್ ಐ ಥಿಂಕ್ ಒಂಜಿ ವರ್ಷೋಡು ಮುಲ್ತ UP ಗೌರ್ಮೆಂಟ್ ರಿಯಲಿ ಪಂಡ ಯೋಗಿ ಆದಿತ್ಯನಾಥ್ ಜಿಕು ಅರೆಗೊಂಜಿ ಎಂಕುಲ್ ಥ್ಯಾಂಕ್ಸ್ ಪನೋಡು ಪಂಡ ಆರೊಂಜಿ ಎಂಕಲ್ನ ಹಿಂದೂ ಧರ್ಮಗೋಸ್ಕರ ಒಂಜಿ ಸನಾತನ ಧರ್ಮಗೋಸ್ಕರ ಆರೊಂಜಿ ಬೆನೊಂದುಲ್ಲೇರು ಮೆಹನತ್ ಮಲ್ತೊಂದುಲ್ಲೇರು ಅಂಚನೆ ಎಂಕಲ್ನ ಪ್ರಧಾನಮಂತ್ರಿ ಶ್ರೀ ನರೇಂದ್ರ ಮೋದಿಜಿಲ ಸೊ ಅಗಲ್ನ ಪೂರ ಸಂಕಲ್ಪ ಅಗುಲ್ ಪೂರ ಬಾಂಬೆಡ್ಲ ಬತ್ತದ ಪೂರ ಒಂಜಿ ಅಗಲ್ನ ಸಬಡು ಪೂರ ಅಗುಲ್ ಪಂಡಿತರು ವ್ಯಾಪಾರಿನಗುಲ್ ಪೂರ ಬರೋಡು ಮೂಲು ಅಯೋಧ್ಯ ಕಟ್ಟೋಡು ಎಂಕುಲ್ ಪೂರ ಸೇರಿದಂದು ಸೊ ಅಯೋಧ್ಯ ಓನ್ಲಿ ಅಯೋಧ್ಯ ವಾಸಿನಕಲ್ನ ತು ಅಯೋಧ್ಯ ಪೂರ ಹಿಂದೂಸ್ತಾನ್ದಕಲ್ನ ಸೊ ಎಂಕುಲ್ ಪೂರ ಎಂಕುಲ್ ಕಾಂಟ್ರಿಬ್ಯೂಟ್ ಮಲ್ಪೋಡು ಎಂಕುಲ್ ಮೂಲ ಬತ್ತದ ವ್ಯಾಪಾರ ಬಿಸ್ನೆಸ್ ಅವು ಒಂಜಿ ಅವು ಐದ ಜಾಗೋಡು ಉಪ್ಪುಂಡು
ಐತೊಟ್ಟು ಎಂಕುಲೊಂಜಿ ಮೂಲೊಂಜಿ ಸೇವೆ ಮಲ್ತಂದುಲ್ಲ ಮೂಲೊಂಜಿ ಬೇತೆ ಸೌತ್ ಇಂಡಿಯನ್ಸ್ ಆವಡು ದೇಶದ ಮೂಲೆಡದ ಜನಕುಲು ಬತ್ತಂಡ ಅಗ್ಲಿಗೆ ಒಂಜಿ ತಿನಿಯರೆ ಒಂಜಿ ಜೆಪ್ಪೆರೆ ಅವ್ರ ಅಡ್ಡೆ ಮೇಯ್ನ್ ಉಪ್ಪುನ ಓಲ್ಲ ಪೋಂಡ ಎಂಕುಲು ಪಿದಾಯ್ ಪೋಂಡ ಅವ್ರ ಅಡ್ಡೆದಲ್ಲ ಒಂಜಿ ಎಡ್ಡೆ ರೀತಿ ಟೇಕ್ ಕೇರ್ ಮಲ್ಪುನ ಒಂಜಿ ಎಂಕ್ಲಿಗೆ ಒಂಜಿ ಆ ಪ್ರಯತ್ನ ಎಂಕುಲು ಮಲ್ತೊಂದುಲ್ಲ ಅವು ಮಲ್ಪ ಸಕ್ಸಸ್ಫುಲಿ. ಕೇವಲ ಕರಾವಳಿಗರನ್ನ ಮಾತ್ರವಲ್ಲದೆ ದೇಶದ ಹಲವು ರಾಜ್ಯದಿಂದ ಬರುವ ರಾಮ ಭಕ್ತರಿಗೆ ಕರಾವಳಿ ಶೈಲಿಯ ಆಹಾರದ ಪರಿಚಯ ಕೂಡ ಇಲ್ಲಿ ಆಗುತ್ತೆ. ಇಲ್ಲಿನ ರುಚಿಯಾದ ಕರಾವಳಿಯ ಖಾದ್ಯಕ್ಕೆ ಬಹುತೇಕ ದೇಶದ ಎಲ್ಲ ರಾಜ್ಯದ ಜನರು ಕೂಡ ಫಿದಾ ಆಗಿದ್ದಾರೆ. ಪ್ರಮು ಸುವರ್ಣ ಕಟಪಾಡಿ, ನಮ್ಮ ಕುಡ್ಡ ನ್ಯೂಸ್ 24/7 ಉಡುಪಿ.